ಗುಡ್ ಮಾರ್ನಿಂಗ್ ಎಂಚಲ್ಲರ್ ಮಾತಾ ಏನು ಎತ್ತೋ ದಿನಟ್ರು ಬೊಕ್ಕ ಒಂಜಿ ವ್ಲಾಗ್ ಮನ್ಪುಗಂದು ಸ್ಟಾರ್ಟ್ ಮಾಡ್ತೀನಿ ಇನ್ನಿದ್ದ ಸ್ಪೆಷಲ್ ದಾದ ಪನ್ನಗ ಎಂಕಲ್ಲಿಗ್ ಈದ್ಗೆ 5 ದಿನ ರಜೆ. ಸೊ ಇನಿ ಫಸ್ಟ್ ಡೇ ಆಫ್ ಈದ್ ಅಂಚ ಕಾಂಡಲಕ್ಕದ ಒಂಜಿ ಚಾ ಪರ್ದು ಎಂಕಲ್ ಒಂಜಿ ಕಡೆಗೆ ಪಿದಣ್ಣಿ ಎಂಕಲ್ಲಿಗ್ ಈದ್ಗೆ ಒಂಜಿ ಬ್ರೇಕ್ಫಾಸ್ಟ್ ಬರ ಬಂತೇಳಿ ಅಂಚ ಈದ್ಗೆ ಬ್ರೇಕ್ಫಾಸ್ಟ್ ಪೋಂದುಲ್ಲ ಪೂರ ರೆಡಿ ಆಂದುಲ್ಲೇರಿ ನಾನು ರೆಡಿ ಆದು ಕುಲ್ದು ಒಂಜಿ ಬೆಚ್ಚ ಚಾ ಪರ್ಕಂದು ನಾನು ಒಂಜಿ ಮಿನಿ ಗಾರ್ಡನ್ ಕುಲ್ತೀನಿ. ಮಿನಿ ಗಾರ್ಡನ್ ಅಲ್ಲಿಚ್ಚಿ ಒಂದು ಲೈಟ್ ಮಿನಿ ಗಾರ್ಡನ್ ಕಲರ್ ಕಲರ್ ದಿಸ್ ಇಸ್ ಮೈ ಮಿನಿ ಗಾರ್ಡನ್. ಸೊ ಅಂಚ ಸೊ ಗಾರ್ಡನ್ ಕುಯ್ದು ಲೈಟ್ ಚಾ ಪಾತ್ಮ ಓಲಾ ಅಮ್ಮ ಬ್ಲ್ಯಾಕ್ ಅವು ఒక వీడియో మన్పన ఉండತ್ತೆ ಒಂಜಿ 10 ಸರಿ ಬರ್ಪೆರ್ ಜೋಕುಲು ಅವು ಒಂದು ಅನ್ಕೇನ್ರಿ ಅಂಚ ಒಂಜಿ ಆರಾಮ್ಸೆ ಒಂಜಿ ಗಾರ್ಡನ್ ಕುಲ್ದು ದೆಪ್ಪುಂಡು ಈಚೆ ಅಂಚಿ ಪೋಂಡೈತೆ ಬೊಕ್ಕ ಅವು ಒಂದೊಂದು ಪನ್ಪೆ ಅಂಚ ಗಾರ್ಡನ್ ಕುದೊಂದು ವೀಡಿಯೋ ಮನ್ಪು ಬೊಕ್ಕ ಇನ್ನಿ ಪೂರ ಕೆಲವು ಪ್ರೋಗ್ರಾಮ್ ಉಂಟು. ಸೊ ಅಂಚ ಏನಪುರ ಬ್ಲಾಗ್ ಏನಪುರ ಉಂಡಲ್ದು ಬ್ಲಾಗ್ ಮಲ್ತದ ಪಾಡ ತೂಕ ಬಯ್ಯ ಮುಟ್ಟೆ ಏನಪುರ ಮಲ್ಪರೆ ಆಪುಂಡು ತೂಕ ಕೆಲವರ ಆಪುಜ್ ಕೆಲವರ ಆಡಿಗೆ ಬ್ಲಾಗ್ ಉಂಟು ಸ್ಟಾರ್ಟ್ ಮಾಡ್ತದೆ. ಸೊ ತೂಕ ಏತು ಪುರ ಆಪುನ ಎಂಚ ಆಪುನ ನಾನು ಚಾ ಪರ್ಪೆ ಬೊಕ್ಕ ತಿಕ್ಕ ಎಲ್ಲಾಡಿ ಬ್ರೇಕ್ಫಾಸ್ಟ್ ಪೋದ್ ಅಲ್ತ ವಿಡಿಯೋ ಮಾಡ್ಬಾರ ಬಚ್ಚಿ ಬ್ರೇಕ್ಫಾಸ್ಟ್ ಪೋದ್ ಬರ್ತದೆ ಅಂಚೆ ಎಂಕಲ್ ಪಿದಾರ್ದು ಇತ್ತೆ ಕಾರುಡುಲ್ಲ ಕಾರುಂಡೆ ಮೊಕಲ್ ಪುರಲ್ಲಿರು ಬೊಕ್ಕ ಎಂಕಲ್ ಒಂಜಿ ಪೋನ ಒಂಜಿ ಅಕಲೆಗ್ ಒಂಜಿ ಸ್ವೀಟ್ ಪತನ್ ಪೊಕ್ಕಂದು ಅಂಚ ಜತ್ತದು ಸ್ವೀಟ್ ಪತೊಂಡ್ರೆ ಬತ್ತ ದಾಲಿಚ್ಚಿ ಅಂಚಿತ್ತೆ ಬೊಕ್ಕ ಪೋಂದುಲ್ಲ ಬೊಕ್ಕ ಅಪ್ಡೇಟ್ ಮಾಡ್ಬೇಕು. Okay, so instead of sweet ketondilla. ಅಕ್ಲೆಂಗ್ ಮಕ್ಕಳ ಉಂಟು ಅಕ್ಲೆಂಗ್ ಒಂತಿ ಕೂಡಲೇ ನಂಜಿ ಒಂದು ಗೆತ್ತತೆ ಕ್ಯಾಮರಾ. ಸೊ ಈಗ ಅಕ್ಲೆಂಗ್ ಮಕ್ಕಳ ಉಂಟು ಅವಲ ಮಾಡುವೆ ಅಂಚ ಓಕೆ ಬೊಕ್ಕ ಬೋದ್ ಬರ್ತದೆ ಬೊಕ್ಕ ತಿಕ್ಕದು ಎಂಕಲ್ ಅಪ್ಡೇಟ್ ಮಾಡ್ಪುವ ಏನಪ್ಪ ಬೋದ್ ಬರ್ತದೆ ಉಳ್ಳಾಗಡ್ಡಿ ಉಳ್ಳಾಡಕ್ಲೆ ಎಲ್ಲ ಮಂತೇಡು ಓಕೆ ಎಲ್ಲ ಮಂತೇಡು ಈ ಪಾತ್ರೆ ಬಂದಿರಂಗೆಪ್ಪಂದೆ ಅವು ಒಂದು ಪುಣತೆ ಆಟೋದು ಏರ್ ಪಾತ್ರೆ ರಂಚಿ ತಿರ್ಗು ನಾವು ಅಂತ ಬ್ರೇಕ್ಫಾಸ್ಟ್ ಪ್ರಮಂತದ್ದು ಭತ್ತ ಮಸ್ತ್ ಕೆಲವು ಐಟಮ್ ಇತ್ತುಂಡು ಇಡ್ಲಿ ಸಮಯ ದೊಡ್ಡೆ ಬೊಕ್ಕ ರೋಟಿ ಮಸ್ತ್ ಐಟಮ್ಸ್ ಇತ್ತು ಅಂಚ ತಿಂದಿತ್ತೆ ಫುಲ್ ಅದು ಇತ್ತು ಇಲ್ಲ ಭತ್ತ. ನಾನು ನೆಕ್ಸ್ಟ್ ಮಧ್ಯಾಹ್ನದ ಪ್ರೋಗ್ರಾಮ್ ಏನಂದು ಗೊತ್ತಿತ್ತು ತಗೊಂಡ ಸೊ ಏಕೆನೆ ಅನ್ನಿಕೆ ಮಾಡೋಕ್ಕಾಗಲ್ಲ. ಕಡಾದ್ರೆ ತಗೊಂಡು ದೊಮ್ಮು ಜಾಸ್ತಿ ಅಂಚೆ ಎಂಕಲ್ ಇತ್ತೆ ಪೋದ್ ಬತ್ತ. ಸೊ ಇತ್ತೆ ಎಂಕಲು ಒಂತೆ ಕ್ಲೀನಿಂಗ್ ಪ್ರಾಸೆಸ್ ಉಂಟು. ಸೊ ಇತ್ತೊಂದು ಕ್ಲೀನ್ ಮಂತದ್ದು ಮಧ್ಯಾಹ್ನ ಏನೋ ಒಣಸ್ಕೊಂಡು ತೂದು ಐಟು ಬೊಕ್ಕ ಬಯ್ಯ ಕೂಡ ಒಂಜಿ ಪಾರ್ಟಿ ಉಂಟು. ಸೊ ಇನ್ನು ಅಂಚಿನ ಗಮ್ಮತ್ತು ಅಂಚ ಒಂತ ರಜೆ ಆತ ಎಂಕಲೆ ರಜೆ ಟು ಕಿಚನ್ ಮತ್ತೆ ಕಮ್ಮಿ ಹೋಗ್ತದ ಬಟ್ ಏನಂತ ಅಂಚ ಕಿಚನ್ ಅಂತ ಕ್ಲೋಸ್ ಉಪ್ಪುಂಡು ಆಲ್ಮೋಸ್ಟ್ ರಜೆ ತಾನೆ. ಸೊ ತೂಕ ಏನಪ್ಪರ ಮನ್ಪರೆ ಉಂಡು ಕೆಲವೊಬ್ಬರು ಪ್ಲ್ಯಾನ್ ಉಂಡು ಮನ್ಪರೆಗೆ ಬಟ್ ಏನಂದು ತೂಕ ನೆಕ್ಸ್ಟ್ ಅಪ್ಡೇಟ್ ಏನೊಂಚೂರು ಕ್ಲೀನಿಂಗ್ ಮಾಡ್ತವೆ ಕ್ಲೀನ್ ಆಗ್ಬೇಕ ನೆಕ್ಸ್ಟ್ ಅಪ್ಡೇಟ್ ಓಕೆ ಮಾತೆರೆಗ್ಲ ಕುಡರ ನಮಸ್ಕಾರ. ಏಪನ್ನ ಕೋಡೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಬಟ್ ವ್ಲಾಗ್ ಕಂಪ್ಲೀಟ್ ಆತು ಕಾಂಡೆ ಚಾಪರೆ ಪೋತ್ ಬತ್ತಿ ಬಕ್ಕ ಮಧ್ಯಾಹ್ನ ಬರಿತಿಲ್ಲದಕ್ಕೆಲ್ಲ ಬಿರಿಯಾನಿ ಬತ್ತುಂಡು
ಅವೆನ್ ತಿಂದು ಜೆತ್ತದು ಲಕ್ಕದು ಮೈಯಡ್ ಕೂಡ ಒಂಜಿ ಪಾಟಿ ಇತ್ತನು ಅಂಚ ಕೋಡೆ ಪಿದ್ದೆ ಪಾಟಿಗೆ ಹೋದು ಬನ್ನ ಕೂಡ ಲೇಟ್ ಆತನು ಸೊ ವೀಡಿಯೋ ಮನ್ಪರ ಹತ್ತಿಚ್ಚು ಅಂಚ ಇನ್ನು ಸೆಕೆಂಡ್ ಡೇ ಇತ್ತು ಮಾರ್ನಿಂಗ್ ಪೂರ ಪೋಂದುಲ್ಲ ಅರಬಿಕ್ ಬ್ರೇಕ್ಫಾಸ್ಟ್ ಅಂಚ ಪಿದಾರ್ದು ಇತ್ತೆ ಹೋಪಿನಿ ಗಾಡಿ ರೆಡಿ ಉಂಡು 2 ಜನ ಬರ್ರಲ್ಲಿ ಅಂಚ ವೆಯ್ಟ್ ಮಾಡ್ಕೊಂಡು ಬಲೆ ಹೋಗ ಒಂದು ಎಂಕಲು ಪೋಂದುಲ್ಲ ಮನ ಮಾಡು ಪಾರ್ಕಿಂಗ್ ಬಿಲ್ಡಿಂಗ್ ಉಂಟು ಒಂದು ಪಾರ್ಕಿಂಗ್ ಬಿಲ್ಡಿಂಗ್ ಪೋಂದುಲ್ಲ ಒಂದು ಮನಮ ಎಂಕಲಿತ್ತ ಪೋಪಿನ ಪ್ಲೇಸ್ ಹಾಜಿ ಕೆಫೆ ಪೋಂದುಲ್ಲ ಒಂದು ಗೊತ್ತುಂಡದೆ ಲೋರೆನ್ ಲಾಸ್ಟ್ ಟೈಮ್ ಒಂದು ವೀಡಿಯೋ ಮಾಡ್ತಿ ಹೋಗ್ಬೋದು ಮಟ್ಟು ವೇಟಿಂಗ್ ಕೊಡಲ್ಲ ಬರ್ತುಂಡು ಬೊಕ್ಕ ವೀಡಿಯೋ ಮಾಡ್ಪೆ ನಾನು ಅದ ಒಂದು ಪ್ಲೇಟ್ ಖಾಲಿ ಓಕೆ ಹಾಜಿ ಕೆಫೆಟ್ ಸಮ ತಿಂದು ಇತ್ತೆ ಒಂಜಿ ರೌಂಡ್ ಮನ ಮಾಡಿ ತಿರ್ಗುದ ಒಂದು ಮನ ಮಾಡ್ಕೊಂಡಿಲ್ಲ ಗಾಡಿಗೆ ವೆಯ್ಟ್ ಮಾಡ್ಕೊಂಡಿಲ್ಲ ಬಟ್ ಎಂಕಲೆ ಒಂಜಿ ಬೇತ ಕಡೆಗೆ ಪೋರಂಡು ಸೊ ಅಂಚೆ ಗಾಡಿ ಮುಲ್ಪಂದು ಇದು ಓಡಂದು ಎಂಕಲ್ ಇತ್ತೆ ಮನಮದ ಏನೊಂದು ಪ್ಲೇಸ್ ಮನ ಮಾಡಿ ಮಧ್ಯೋಡು ಒಂದು ಬ್ರೇಕ್ಫಾಸ್ಟ್ ಆದ ಎಂಕಲು ಒಂಜಿ ರೌಂಡ್ ಮನಮ ತಿರ್ಗ ಬಂದು ಮನಮ ಸೂಪ್ ಕಲರೇ ಹತ್ತು ಇಂಚೆ ಕಲರ್ ಶಾಪ್ಸ್ ತೋರೆ ಲೈಕ್ ಅಪ್ ಪ್ಲಾಜಾ ಪ್ಯಾಂಟ್ ಓಡಾಗ ಹೆಣ್ಣೆ ಇಲ್ಲ ಇಂಚೆ ಪುರ ಶಾಪ್ಸ್ ಶಾಪ್ಸ್ ಬೆಡ್ಶೀಟ್ ಹಾಂ ಲೆಫ್ಟ್ ಪೂರ ಕುತ್ಕೊಂಡು ಹೋದ್ರೆ ಅದೇ ಗೊತ್ತುಂಡು ಒಂದು ಏನು ಗೊತ್ತುಂಡು ಏನಪ್ಪ ಒಂದು ತೂಕು ಏನು ಒಂದೊಂದು ಇತ್ತೆ ಎಂಕಲೊಟ್ಟು ಬ್ಯಾಚಲ ಫ್ಯಾಮಿಲಿ ಪೂರ ಬೈದಿರು ಆ್ಯಕ್ಚುಲಿ ಬ್ರೇಕ್ಫಾಸ್ಟಿಗೆ ಅಕಲೆಗೆ ಅಲ್ಪ ಒಂಚೂರು ಬನ್ನ ಲೇಟ್ ಅನ್ಪಂದು ಅಕ್ಕ ಬ್ರೇಕ್ಫಾಸ್ಟ್ ಮಲ್ತೊಂದಿರು ಅಲ್ಪ ಪೋಯ್ ಒಂಜಿ ರೌಂಡ್ ಏರ್ಪುರ ಉಲ್ಲೆರಂದು ತೂದು ಪೂರ ಕಲೆಗೆಲ್ಲ ಒಂಜಿ ಮೀಟ್ ಅದು ಪೋಯನ ಬಾಂಬು ಮಾಡಿ ನೀವು ಒಲ್ಪ ಬಲ ಒಂದುಲ್ಲ ತುಳಿ ಒಂದು ಗೊತ್ತನ್ನತ್ತೆ ಮನವಾದ ಕಾರ್ ಪಾರ್ಕಿಂಗ್ ಬಿಲ್ಡಿಂಗ್ ಅಲ್ಪ ಹಾಜಿ ಕೆಫೆ ಎದುರು ಒಂಜಿ ಹಾಜಿ ಕೆಫೆ ಉಂಡು ಸೊ ಎಂಕಲ ಬ್ಯಾಚ್ ಫ್ಯಾಮಿಲಿ ಅಕಲಿಗೆ ಅಲ್ಪ ಬನ್ನ ಲೇಟ್ ಆಂಡು ಬ್ರೇಕ್ಫಾಸ್ಟ್ ಮುಗಿಂಡು ಬಂದು ಅಕಲಿ ಮುಲ್ಪ ಬೈದಿರು ಅಲ್ಸನ ಪತನ್ನೆ ಅಲ್ಸನ ದುಲ ಎಲ್ಲರು ಅಲೆ ಫುಲ್ ಟೀಮ್ Adesso si sempre proprio shopping with them. Ini Samsung. Happy Mother's Day! ಒಂದು ಅಂಚೆ ಕಡೆ ಹೆಂಗೆ ಕೊರಂದಿನಿ ಥ್ಯಾಂಕ್ ಯು ಲಿಂಕುಂದೆ ಏನಪ್ಪ ಒಂದು ಪುರ ಎದ ಮಾಡ್ತೀನಿ ಹ್ಯಾಪಿ ಮದರ್ಸ್ ಡೇ ನಮ್ಮ ಪ್ರಿಪೇರ್ಡ್ ಇಲ್ಲ ಓ ಅಂಚತ್ತು ಮುಂದೆ ಓಪನ್ ಒಂದು ಓಪನಾ ಇಲ್ಲ ಆಪೋಸಿಟ್
ಪಡ್ಕೊಂಡು ಓ ಒಂದೇ ಒಂದು ಇಂಚ ಹ್ಯಾಪಿ ಮದರ್ಸ್ ಡೇ ಹ್ಯಾಪಿ ಮದರ್ಸ್ ಡೇ ರಿಷಿಕಾ ಹೋಪ್ ಯುವರ್ ಡೇ ಕ್ಯಾನ್ ಬಿ ಎ ಏನೇ ಪೂರ ಅರ್ಥ ಆಗ್ತದೆ ಓಕೆ ಥ್ಯಾಂಕ್ ಯು ಒಂದಾ ಅವು ಫಸ್ಟ್ ಒಂದಾ ಅವು ಡೆಲಿಕೇಟ್ ಫ್ರಾಜೈಲ್ ಇದು ರಿಬ್ಬನ್ ಓಪನ್ ಓಪನ್ ಒಂದು ಬರೀ ಯಾಕೆ ಮಾಡಿದ್ದೀನಿ ಒಂದು ಓಪನ್ ಮಾಡ್ಕೊಳ ಈ ತೆಲ್ಲಿಕ್ಕೆ 4 ಸ್ಟ್ಯಾಪ್ಲರ್ 5 ಸ್ಟ್ಯಾಪ್ಲರ್ ಲೆಟರ್ ಕೂಡ ಏನೇ ಗಿಫ್ಟ್ ಓ ಫ್ರಮ್ ರಿಯಾ ಓ ಅಂಚ ಮಿನಿಸೋ ಅಷ್ಟೊಂದು ഞാനൊന്ന് ಗೆತ್ತ ನೋಡ ನೀನೇ ಕಡೆ ಥ್ಯಾಂಕ್ ಯು ಹೆಂಗೆ ಎತ್ತ ಯಾಕಡೆ పోయి ನೆಂಕಿದು ಹೆಂಗೆ ಎದ್ರ ಬೊಕ್ಕ ಹೆಂಗೆ ಬರ್ಚಂದ ಅನ್ಬೊಕ್ಕ ಬಿಡ್ಬೇಕು ಸೀರೆ ಕತ್ತ ಹೋಗ್ತೀನಿ ಅದೇ ಥ್ಯಾಂಕ್ ಯು ನಾನು ತಗಲಿ ಬರ್ತೀನಿ ನೆಕ್ಸ್ಟ್ ಐಲೈನರ್ ಒಂದಲ್ಲ ಐಲೈನರ್ আমি ತೋತಿನೇ ಇಜ್ಜು ನಾನು ದುಬ್ಬು ದುಮ್ಮೆ ಅಂತೂ ನಾನು ದುಮ್ಮಿಗೆ ತಂದೆ ಆ್ಯಕ್ಚುಲಿ ಒಂದು ಯಾನಿಗೆ ತಂದೀನಿ ಬೊಕ್ಕಲ ಕನ್ನೊಂದು ಇತ್ತು ಬ್ಯಾಗಲ್ಲಿ ಹಾದು ಕೊಡ್ತೀನಿ ಓಕೆ ಓಕೆ 2 ಐಲೈನರ್ಸ್ ಒಂದು ಫ್ರಮ್ ಮಿನಿಸೋನಾ ಮಿನಿಸೋ ಆ್ಯಂಡ್ ಒನ್ ಮೋರ್ ಒಂದಿನ ಹೊಸ ಒಂದಿನ ಯೂಸ್ ಮನ್ಪಂದಿನ ಲಿಪ್ಸ್ಟಿಕ್ ಯೂಸ್ ಟ್ರೈ ಮನ್ಪಂದಿನ ಇರ್ತೀಯಲ್ಲ ಯೂಸ್ ಮಾಡಿದಿನ ಇಚ್ಛೆ ಟ್ರೈ ಮನ್ಪಂದಿನ ಲಿಪ್ಸ್ಟಿಕ್ ಬಟ್ ಒಂದು ಕಲರ್ ಎಡ್ಡೆ ಉಂಟು ನನ್ನ ಲಿಪ್ಸ್ಟಿಕ್ ಓಕೆ ನೆಕ್ಸ್ಟ್ ಇದು ಯಾವ ಕಲರ್ದು ನೀವಾ ನೀವು ಆಚೆ ಶೈನ ಉಂಡಿರಕ್ಕೆ ನೀವ್ದ ಇಲ್ಲ ಅವತ್ತಿಗೆ ವರ್ಷ ಅಂದು ಓಕೆ ಓ ಬಾಂಟಿ ಬಾಂಟಿ ಏಪಕ್ಕಂತೀನಂದು ಯಾನ್ ಇತ್ತಕ್ಕೆ ಏನಿರಡ ಚಾಕ್ಲೇಟ್ ಉಂಡ ಬಂದು ಇಜ್ಜಿ ಪಂಡರು ಯಾನ್ ಇತ್ತೆರಡಕ್ಕೆ ಏನು ಹೆಂಗೆ ಚಾಕ್ಲೇಟ್ ಬೋಡಿತ್ತು ಉಂಡ ಇಜ್ಜಿ ಬಂಡೆ ಸೊ ಬಾಂಟಿ ಇಂಕೊಂದು ಫೇವ್ರೇಟ್ ದುಂಬುರ್ತಿಲ್ಲ ಬಟ್ ತಿನ್ಪನ್ ಕಮ್ಮಿ ಇತ್ತೆ ಇನ್ನು ಒಂಚೂರು ಎಕಡವರ ಕೇಂಡೆ ಅನ್ನ ಚಾಕ್ಲೇಟ್ ಬೋಡಿತ್ತು ನಾನು ಒಂದು ಮಾತ್ರ ಇತ್ತಿಲ್ಲ ಏಪಕ್ಕ ನೀನೊಂದು ಥ್ಯಾಂಕ್ ಯು ಉಲ್ಟಾ ಬರ್ತದೆ ನೆಕ್ಸ್ಟ್ ಒಂದು ಆಲ್ಡೋ ಓಕೆ ಆಲ್ಡೋ
ಬಟರ್ಫ್ಲೈ ಫ್ಲೋರಲ್ ಇಂಕ್ ಫ್ಲೋರಲ್ ಇಷ್ಟ ಡ್ರೆಸ್ ಓಟವು ಇಂಕ್ ಫ್ಲೋರಲ್ ಇಷ್ಟ ಸೊ ఓకే ఇదే పని ನಮ್ಮ ಚಿಕ್ಕಬಹುದು ಗ್ರೌಂಡ್ ಫ್ಲೋರ್ ಗಿಂಚದು ತೂವರೆ పోతుంది ಐಕೆ ಇದೀನಿ 19 పోతుంది ఇక్కడ ಗ್ರೌಂಡ್ ಫ್ಲೋರ್ ಓ ಅಂತ ಇದು ಗೊತ್ತಿತ್ತು ನಾವು ಬೈ ಮಂದಿನ ಯಾಕೆ ಕೂತ್ ಬರ್ತೀನತ್ತೆ ಬೊಕ್ಕ ಇದೆಲ್ಲ ಗೊತ್ತಿತ್ತು ಎಂಚೊಂಡು ಕಾರ್ ಬರ್ತೀನಿ ಇನ್ನೆಂತ ಯೂಸ್ ಮಾಡ್ತೀನತ್ತೆ ನಮ್ಮ ಒಂದು ಕವರ್ಗೆ ಗೊಂಡು ಎಷ್ಟೊಂಡತ್ತೆ ಓಪನ್ ఇంకొంచెం స్మాల్ పర్స్ కూడా ఇస్తాను ఇంక జస్ట్ ఖాళీ మొబైల్ ఒక దీవరే ಲಿಪ್ಸ್ಟಿಕ್ ఒక ಐಲೈನರ್ దీవರೆ ಬರುತ್ತಾನೆ ಒಂದು ಜಸ್ಟ್ ಮೊಬೈಲ್ దీవರೆ ಬೆಸ್ಟ್ ಥ್ಯಾಂಕ್ ಯು ఎర్రలు ఎక్కడుంది ಥ್ಯಾಂಕ್ ಯು ವೆರಿ ನೈಸ್ ಒಂದು ನಮಗೆ ಶಾರ್ಟ್ ಎಲ್ಲ ಬಾಡಂ പോലെ ಇಜಿಡ ಒನ್ ಸೈಡ್ కదా ಇಂಚ ಒಯ್ತಲೆಕ್ಕಡು ಮದರ್ಸ್ ಡೇ ಬ್ಯಾರಿನ್ ಮದರ್ಸ್ ಡೇ ಇಂಟರ್ನ್ಯಾಷನಲ್ ಆಗ್ತದೆ ಬ್ಯಾರಿಂದ ಮದರ್ಸ್ ಡೇನಿ ಮೇ 21 ಸಾರಿ ಮಾರ್ಚ್ 21ಗೆ ಬ್ಯಾರಿಂದ ಮದರ್ಸ್ ಡೇ ಸೊ ಒಂದು ಬ್ಯಾರಿಂದ ಮದರ್ಸ್ ಡೇ ಲೆಕ್ಕಡು ನನಗೆ ಮದರ್ಸ್ ಡೇ ಬರ್ಕೊಂಡು ಅದಾಯ್ತು ಓಕೆ ಥ್ಯಾಂಕ್ ಯು ಅಂಚ ಏನಪ್ಪ ಅನ್ನಂಗ ಎಂಕಲ್ಲ ಇದು ಗಿಫ್ಟ್ ಓಪನಿಂಗ್ ಪುರಾಂಡ್ ಸೊ ಅಂಚ ಒಂದು ಲಿಪ್ಸ್ಟಿಕ್ ಬೊಕ್ಕ ಐಲೈನರ್ದ ಟ್ಯೂಟೋರಿಯಲ್ ಒಂದು ಅಟ್ಟಿ ಪಡ್ಡೆ ಏನು ಪಣ್ಣತ್ತು ಐಲೈನರ್ದ ಟ್ಯೂಟೋರಿಯಲ್ ಒಂದು ಒಂಜಿ ತಿರ್ತು ಒಂಜಿ ಮಿಚ್ಚು ಆಯ್ತು ಒಂಜಿ ಕಣ್ಣು ಮೂಲು ಒಂಜಿ ಕಣ್ಣು ಹಾಲು So, oh nice and panel, okay guys. The full close. Undo, armante. ಇಂಚಿದ ಮೇರ್ ಐ ಶಾಡೋ ಪುರ ಪಾರ್ದು ಮೇರ್ ಮಾಡ್ತೀನಿ ಐ ಶಾಡೋ ಪುರ ಇಜ್ಜಿ ಸೊ ಒಂದಿತ್ತ ಪತ್ತ ಒಂದು ನಿಮಿಷ ಒಂದಿತ್ತದ ಅಕ್ಲಿ ಕೊರ್ನೆತ್ತ ಪ್ರಾಡಕ್ಟ್ದ ಒಂದು ಲಿಪ್ಸ್ಟಿಕ್ ಒಂದು ಶೇಡ್ ಆಯ್ತಾ ಪಕ್ಕ ಐಲೈನರ್ ಪಾಡಿಯರೇ ನನ್ನ ಓಕೆ ಒಂಚೂರು ಕ್ಲೋಸ್ ಮಾಡ್ರೆ ಫುಲ್ ಕ್ಲೋಸ್ ಎಂಚ ಗೈಸ್ ಒಂದು ಐ ಶಾಡೋ ಒಂದು ನಾನ್ ಐ ಶಾಡೋ ಒಂದು ಫುಲ್ ಲಿಪ್ಸ್ಟಿಕ್ ಅಂಚ ಓಕೆ ಇನ್ನೇನ ಪಣ್ಣ ಇಂಕಲು ಸಿಟಿ ಸೆಂಟರ್ ರೆಕಾರ್ಡ್ ಪೋದಿತ್ತ ಅಲ್ಪ ಪೂರ ಶಾಪಿಂಗ್ ಮಂತದ್ದು ಬತ್ತದು ಇಲ್ಲ ಬತ್ತದು ಒಣಸು ಮಂತದ್ದು ಜೆತ್ತು ಲಕ್ಕದಿತ್ತ ಕಾಫಿ ಪಡ್ದು ಕುಲ್ದಿನಿ ಮೈಗೆ ಒಂದು ಪೋರ್ ಎತ್ತದ ಬಟ್ಟು ಪೋಂದಿಚ್ಚ ಅಂಚ ಇನ್ನಿತ ಒಂದು ಸೆಕೆಂಡ್ ಡೇ ಇನಿ ಸೊ ಸೆಕೆಂಡ್ ಡೇ ತ ಆಣೆಕಲ್ಲ ಇದೆ ನನ್ನ ಟೂರ್ ಇದೇ ತಂಟೆ 8:30 ರಿಷಿಕಾ ಟೈಮ್ ಟೈಮ್ 8:30 ಆತೀನಿ ಗೊತ್ತು ಎಂಗ್ಲಿತ್ತ ಚಾಪದ್ದು ಕುಲ್ತೀನಿ 8:20 ಅಂಡು ಸೊ ಅಂಚ ನನ್ನ ಲೈಟ್ ಏನೆಲ್ಲ ತಿಂದು ಬೊಕ್ಕ ಇನ್ನಿತ ಮುಗಿ ಬೊಕ್ಕ ಏನಂತಂದಲ್ಲ ಎಲ್ಲದ ಬ್ಲಾಗ್ ಸಪ್ರೇಟ್ ಮಾಡ್ಬೇಕ ಸೊ ಇಂಥ ಬ್ಲಾಗ್ ಇನ್ನಿಗೆ ಮುಗಿಪುಕತಿ ಇನ್ನಿಕ್ಯವು ಅದೇ ಮಸ್ತ್ ಮಲ್ಲ ನಾನು ಮಲ್ಲತ್ತು ದಾಲ ಇಜ್ಜಿ ಟಾಪಿಕ್ ದಾಲ ಇಜ್ಜಿ ಇಂಚನೆ ಎಂಗ್ಲಿಗೆ ಪೋಯಿನ ಆತು ಸೊ ಓಕೆ ಇನ್ನಿತ ವ್ಲಾಗ್ ನಿಂಗೆ ಇಡೆಗೆ ಮುಗೀತದ್ದು ನೆಕ್ಸ್ಟ್ ವ್ಲಾಗ್ ಎಲ್ಲ ತೂಕ ಎಲ್ಲ ಏನಲ್ಲಿ ಇತ್ತನೆ ಎಲ್ಲ ಪಾಡ್ಗ ಸೊ ಇನ್ನಿಗೆ ಮುಗಿಬೇಕು ಓಕೆ ಸೊ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ like share and subscribe bye kuda so ಇದು ಏನೇನು ಪನ್ನೋಡ್ತೀರಿ ಅವು ಇರ್ಬನ್ನಿ ಅವು ಮಲ್ಲಿ ಜನ ಅತ್ತವು ಏನಾಯ್ತು ಸೊ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ like share subscribe bye